ಇತ್ತೆ ಒಂದೆನ್ನ ರಡ್ಡೆನ ದೆಂಬುಡು ದೀಪೆತ್ತೆ ಕೊರಿಯರ್ ಮಲ್ಲಿಗೆ ಮಸ್ತ್ ಇಷ್ಟ ಇಂಕ್ ಅಂಡ ಏನು ಗೊತ್ತುಂಡು ಎಂಕುಲು ಮಲ್ಲಿಗೆ ಮಾರ್ನ ಊರ್ದಗುಲತೆ ಎಂಕಲ್ಗೆ ದುಡ್ಡು ಕೊರ್ದು ಮಲ್ಲಿಗೆ ದೀಪಿನಿ ಪಂಡ ಬಾರಿ ಆಸೆ ಆಪಿನಿ ಧರ್ಮದ ಮಲ್ಲಿಗೆ ಇತ್ತನ ಎಂಕುಲು ಮುಡ್ತನುವ ಇನಿ ಒಂಥರ ಮೋಡ ಉಂಡು ಅಂಚನೆ ನಾಲ್ಪನಿ ಬರ್ಸಲ ಬೂರ್ನು ಬೈಕಿಂಗ್ ತುಲೆ ಬೇಯರ್ ದಿಯೆ ಸಿಕ್ಕೆ ಬರೊಂದುಂಡು ಇತ್ತ ಹಾಯ್ ಗುಡ್ ಈವ್ನಿಂಗ್ ಮಾತ್ರೆಕ್ಲಾ ಇನಿ ಯಾನ್ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಪಂಡ ಎನ್ನ ಮಾಮಿಗೆ ಇನಿ ಮಣಿಕುದುರುನೆ ಮಲ್ಪೊಡಿಗೆ ಚಾಕ್ ಇನಿ ಕತ್ ಎಲ್ಲೆಗ್ ಇನಿ ಬಯ್ಯಡ್ ಮಲ್ತ್ ದೀಂಡ ಬೊಕ ಎಲ್ಲೆ ವರ ಒಂಚೂರು ಸ್ಟೀಮ್ ಮಲ್ತೊಂಡೆಯ್ಯ ಉಂಡು ಬೊಕ ಕಾಂಡೆನೆ ಬೇಗ ಮಲ್ಪರೆವು ಅಂತ ಮಸರ ಆಪುಂಡು ಮಸ್ತ್ ಕೆಲಸ ಉಪ್ಪುಂಡು ಐಟ್ ಅಂಚಾದ್ ನೀ ಮಲ್ತ್ ದೀಪೆ ಬಂದ್ ಎಲ್ಲೆ ಕಾಂಡೆ ಚಾಕ್ ಆಪುಂಡು ಇಕಡೆ ಮಧ್ಯಾಹ್ನ ಸುರು ಮಲ್ದೆರ್ ಇನಿ ಅವು ಮಲ್ಪುಗ ಉರುಂಡೆ ಮಲ್ಪುಗ ಮಣಿಕ್ ಉರುಂಡೆ ಮಲ್ಪುಗ ಮಣಿಕ್ ಉರುಂಡೆ ಮಲ್ಪುಗ ಅಂದ್ ಐತ ರೆಸಿಪಿ ಅನ್ನು ಆಲ್ರೆಡಿ ಎನ್ನ ಚಾನಲ್ಡ್ ಅಪ್ಲೋಡ್ ಮಲ್ದೆನ್ ನಿಗುಲು ತೂತು ಜರಂಡ ತೂಲೆ ಯಾನ್ ಮಸ್ತ್ ಸಮಯ ಉಂಟ ಅವು ವಿಡಿಯೋ ರೆಸಿಪಿ ಪಾಡ್ದ್ ಅಂಚ ಇನಿ ಒಂಚೂರು ಡೀಟೇಲ್ ಆದ್ ಬೋಡು ಅಂಡ ಐಟ್ ತೂಲೆ ಇತ್ತಂಡ ಇನಿ ಯಾನ್ ಒಂತೆ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ರೆಸಿಪಿ ಅಂಚ ತೂಲೆ ಇತ್ತೆ ಅರಿ ಪೂರ ಪಾಡ್ದ್ ದೀತೆ ಅರಿ ಬೊದುಲ್ ದಿಪ್ಪು ಇತ್ತೆ ಅರಿ ಕಡೆಗ ಫಸ್ಟ್ಡ್ ಐಡ್ ಬೊಕ್ಕ ಅವೆನ್ ಎಂಚ ಮಲ್ಪುಂಡು ತೋಜವೆನ್ ಇತ್ತೆ ಫಸ್ಟ್ ಅರಿ ಕಡೆಗ ದೇ ಅರಿ ನನ್ನಿತ್ತು ದೀತೆ ಅರಿ ಬೊದುಲ್ದುಂಡು ಇತ್ತೆ ಉಂದೆನ್ ಮಿಕ್ಸಿ ಜಾರ್ ಪಾಡೊನ್ವೆ ಕೊಂತೆ ತಾರಾಯಿ ಪಾಡ್ರೆಂಡು ಬೆಲ್ಲ ಪಾಡ್ರೆಂಡು ಏನು ಪೂರ ಪಾಡ್ರೆಂಡು ನಿಕಲ್ನೊಟ್ಟು ಶೇರ್ ಮಲ್ಪೆನ್ ತುಲೆ ಅರಿ ಪಾಡ್ದೆ ಬೊಕ ತಾರಾಯಿಲ ಪಡಿಯೆ ಇತ್ತೆ ಒಂಜಿ ಏಲಕ್ಕಿಲ ಬೊಕ ಒಂತೆ ಜೀರಿಗೆ ಪಾಡೊಂದುಲ್ಲೆ ಕಡೆರೆಗ್ ಬೆಲ್ಲ ಪಾಡ್ರೆಂಡು ಬೊಕ ಉಪ್ಪು ಪಾಡ್ರೆ ಉಂಡು ಯಾನ್ ಬೆಲ್ಲ ಬೊಕ ಉಪ್ಪು ಬೊಕ್ಕ ಪಾಡೊನ್ವೆ ಬೆಲ್ಲ ತೀಪೆಗ್ ಬೊಡಿತಿನತ್ ಬೊಕ ಉಪ್ಪು ರುಚಿಗ್ ಬೊಡಿತಿನತ್ ಆತ್ ಪಾಡೊಂಡ್ರೆ ಉಂಡು ಇಂಕ್ ಉಂದೆನ್ ಒರ ಗ್ರೈಂಡ್ ಮಲ್ತೊನ್ವೆ ಒಂತೆ ನೀರ್ ಪಾಡ್ದ್ ಬೆಲ್ಲಲ ಉಪ್ಪುಲ ಪಾಡೊನ್ವೆ ಇಂತೆ ಗ್ರೈಂಡ್ ಮಲ್ಪುಗ ಹಿಟ್ಟು ಕುಂದ ಒಂದುಲ್ಲೆನ್ ಹಿಟ್ಟು ಕುಂದ ಅದು ಗಟ್ಟಿ ಆಯಿ ಬೊಕ್ಕ ಉರುಂಡೆ ಮಲ್ತ್ ಬೇಯರೆ ದೀವರೆಗ್ ಎಣ್ಣೆಕ್ ಚೂರು ಕಲ್ಲರ್ಗ್ ಮಂಜೋಲ್ ಪಾಡ್ದೆ ಅಂಚಾದ್ ಮಂಜೋಲ್ ತೋಜುಂಡು ಎಕ್ಕಡೆನ್ ಪಂದ್ ಇತ್ತಿಜಿ ಎಂತ ಪೂರ ಉರುಂಡೆ ಕಟ್ಟುದ್ ಬೇಯರೆ ದೀಪೆ ತೊಂದೊಡ್ಡಲೆ ನೀರ್ ದೀತೆನ್ ನೀರ್ ಸಿಕ್ಕೆ ಬತ್ತಿಗೆ ನೆನಕ್ ಬೇಯರೆ ದೀಪೆ ಒಂಜಿ 10 ನಿಮಿಷ ಬೇಯ್ಪುಂಡು ಉಂದು ಬೇಗ ಕಾಂಡೆ ಒರ ಒಂಜಿ ಚೂರು ಸ್ಟೀಮ್ ಮಲ್ತೊಂಡ ಸೈ ಅದಾಗತನ್ ತಿನ್ಪುಂಡ ಸ್ಟೀಮ್ ಬುಡ್ಚಿ ಉಂದೆನ್ ಕೂಡ ಎಲ್ಲೆ ಚಾಕತ್ ಅಂಚಾದ್ ಸ್ಟೀಮ್ ಮಲ್ಪೆ ಚೂರು ತುಲೆ ಬೇಯರೆ ದಿಯೆ ಸಿಕ್ಕೆ ಬರೊಂದುಂಡು ಇತ್ತೆ ಒಂಜಿ 10 ನಿಮಿಷ ತುಲೆ ಬೇಯ್ತಾಪುಂಡು ಬೇಯಡ್ ಇದಾನ ಮುಟ್ಟ ಇಂಕುಂತೆ ಬಾಜನ ಉಂಡು ದೆಕ್ಕರೆ ಬಾಜನ ದೆಕ್ಕೊನ್ವೆ ಆತ್ ಪೊರ್ತನಗ ಅವಲ ಬೇಯ್ತಾಪುಂಡು ಬೊಕ ಗ್ಯಾಸ್ ಆಫ್ ಮಲ್ತುದು ಮೀಯೊಂದು ಬರ್ರೆ ಉಂಡು ಸೆಕೆಗ್ ರಡ್ಡ್ ಸರ್ತಿ ಮೀನ್‌ಡಲ ಉಂದಾಪುಜಿ ಆತ್ ಬೇಗಪುಂಡು ಮತ್ತೆ ಒಂದು ಬಂದ ಪುರ ಕುಂದೈನ ಬಾಜನ ಉಂಡು ಉಂದೆನ್ ಒಂಚೂರು ತೊರತ್ ಪಾಡ್ವೆ ತೊರತ್ ಪಾಡ್ದ್ ಆನಗ ಅವ್ಲು ಕರೆಕ್ಟ್ ಆದ್ ಬೇಯ್ದಿಪ್ಪುಂಡು ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಕ್ಲ ಚಾತ ಪುರ ರೆಡಿ ಮಲ್ತೊಂದುಲ್ಲೆ ಚಾ ಕೊದ್ಯೊಂದುಂಡು ಎನ್ನ ಚಾ ಕೊದ್ಯರೆ ದೀತೆ ಇಂಚಿಡ್ ಪುಂಡಿಲ ಬೇಯ್ದಿನ ಮಾಣಿಕ್ಯದುಂಡೆ
ಇನಿ ಒಂಥರ ಮೋಡ ಉಂಡು ಅಂಚನೆ ನಾಲ್ಪನಿ ಬರ್ಸಲ ಬೂರ್ಂಡು ಐಕಿಂಕುಲಂತೆ ಕೊತ್ತಲ್ಗೆ ಮಾಡಲು ಉಲಾಯಿ ಪಾಡ್ಗ ಬಂದು ಕಾಂಡೆ ಸುರುಟು ತಬೇಲೆ ಅವೆನ್ನೆ ಮಲ್ಪುಗಂದು ಬತ್ತೈತೆ. ಮುಂಚೆ ಎಡ್ಡೆಡ್ ಚೆಂಟದಂತುಡೆ ಲಾಯ್ಕ್ ಆತುಂಡು ಇತ್ತೆ ದೈಟ್ ಮಿಕ್ಸ್ ಆತುಂಡು ಒಂಜಿ ದಿನ ಉಂಡು ಫುಲ್ಲು. ಇತ್ತೆ ಒಂದಿನ ನಿನ್ನೆ ದೆಂಬುಡ್ದು ಒಂದುರ್ಲೆ ಒಂಜಿ ಇಂಚ ತಾಟ್ ದೀಪೆನೆ ಒಂದು ತಾಟ್ಗ್ ಬಾರೆ ದಿರೆ ಪಾಡ್ವೆ ಬಾರೆ ದಿರೆ ಪಾಡ್ದು ಒಂದು ಇರೇಟ್ ಪಾಡೋಡು ನೇನು ಎಂಜನೆ ನುಂಗರೆಗ್ ಪೂರ ಪಾಡ್ದಿಗೆ ತೊನ್ವನು ತುಲೆ ಪಾಡ್ದೇನು ಒಂದೇಟು ಉಂಡತೆ ನಿಕಲೆಗ್ ಹೆಚ್ಚಾದ್ ಅಲೆಟ್ಲ ಪಾಡ್ದಿ ಹೊಲಿ ಬೊಕ ಪುಳಿ ದೈ ಇತ್ತಂಡ ಎಡ್ಡೆ ಆಪುಂಡು ಅಂತ ಪುಲ್ಪನೆ ಪುಲ್ಪನೆ ಇಪ್ಪುಂಡು ಸಾದ ದೈಲ ಆಪುಂಡು ಪುಳಿ ಇತ್ತಂಡ ಪುಳಿ ದೈಲ ಪಾಡೊಲಿ ನಿಕ್. ಚೊಂದೆನಿತ್ತೆ ನುಂಗರೆ ದೀಪೆ ದೆಂಬುಡು ಸರಿ ಕೊಡಕ್ಕೆನೆ ದೆಂಬುಂಡು ಎಡ್ಡೆ ಆಪುಂಡು ಇನಿ ಒಂತೆ ಮುಗಲ ದೆಂಬುಂಡು ಅಂಚಾದ್ ಒಂಜಿ 2-3 ದಿನ ತಾಗು ಸರಿ ದೆಂಬು ಇತ್ತಂಡ ಬೇಗನೆ ನುಂಗುಂಡು. ಇತ್ತೆ ಒಂದೆನ್ನ ಬೊಕ ಒಂದೆನ್ನ ರಡ್ಡೆನ್ನ ದೆಂಬುಡು ದೀಪೆತೆ ಅಲೆತ ಒಂದು ಪೂರ ಉಂಡತೆ ಒಂದು ಯಾನ್ ಇತ್ತಿನ ಮೈತ್ ಬುಡ್ನಿ ನುಂಗನಗ ಅವು ಒಯ್ತುನುಂಡು ಅದು ಒಯ್ತುನಡು ಬೊಕ್ಕದ ಇರೇಟ್ ಒರಿಯುಂಡು ದೆಂಬು ದೀಪೆ. ಎಂಕ್ ಒಂಜಿ ಪೂಜೆಕ್ಲ ಪೊರೆ ಇತ್ತುಂಡು ಪೂಜೆಗ್ ಪೋದು ಬತ್ತಿನಿ ಕತೆ ಇತ್ತಿನಿ ಪೋದು ಬತ್ತೇನೆ ಸ್ವಲ್ಪ ಎಂಕ್ ಮಲ್ಲಿಗೆ ಕೊರಿಯೆರ್ ಮಲ್ಲಿಗೆ ಮಸ್ತ್ ಇಷ್ಟ ಎಂಕ್ ಆಂಡ ಏನು ಗೊತ್ತುಂಡು ಎಂಕುಲು ಮಲ್ಲಿಗೆ ಮಾರ್ನ ಊರುದ ಕುಲತೆ ಎಂಕಲೆಗ್ ದುಡ್ಡು ಕೊರ್ದು ಮಲ್ಲಿಗೆ ದೀಪಿನಿ ಪಂಡ ಬಾರಿ ಆಸೆ ಆಪಿನಿ. ಧರ್ಮದ ಮಲ್ಲಿಗೆ ಇತ್ತನೆ ಎಂಕುಲು ಮುಡ್ತುನುವ ಆಂಡ ಮಾರ್ನಗಲ ಎಂಕಲೆಗ್ ಒಂದು ದುಡ್ಡು ಕೊರ್ದು ತನ್ನು ಪಂಡ ಆಪುಜಿ ಎಂಕುಲು ಕಮ್ಮಿ ಮಾರುವ ಅತೆ ಎಂಕುಲು ಅಂಚಾದ್ ಇಲ್ಲಡ್ ಮಲ್ಲಿಗೆ ಇತ್ತುಂಡಲ ಎಂಕುಲು ಉಲ್ಲ ಪೋಯಿನೊಡು ಕೊರೊನ ಪಕ್ಕ ಮುಡ್ಪುವ ಇಲ್ಲದ ಮಲ್ಲಿಗೆ ಮುಡ್ಪುನಂತೆ ಬಯ್ಯಡ್ ಅರಲ್ನ ಮಾತ್ರ ಮುಖ್ಯ ಮಲ್ಲಿಗೆ ಒಂದು ಅರಲ್ ದಿನನಿ ಮಲ್ಲಿಗೆ ಎಂಕ್ ಮಸ್ತ್ ಇಷ್ಟ ಅಂಚ ಮಲ್ಲಿಗೆ ಕೊರ್ನೇನು ಮುಡ್ತೊಂದಿನಿ. ಒಂದು ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪಂದೆನ್ನು ವ್ಯಾನ್ ಒಂದು ವಿಡಿಯೋ ನೀಡೆಗೆ ಎಂಡ್ ಮಲ್ಪೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆಂಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಚನೆ ಸಪೋರ್ಟ್ ಮಲ್ಪಲೆ. ಓಕೆ ಬಾಯ್.